ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಂಡೇ ಬಯ್ಯ ಆಫ್ಟರ್ 6 o'clock ಯಾನೇನಿತ ವೀಡಿಯೋನ ಶುರು ಮಾಡ್ತಂದಿಲ್ಲ ಇತ್ತೆ ತಾನೇ ಒಂಜಿ ಚೂರು ಪೊರ್ತುದುಂಬು ಒಂಜಿ ವೀಡಿಯೋ ಅಪ್ಲೋಡ್ ಆಯ್ನಿ ಮಾತ್ರ ಐಡ್ದೊಂದು ಚೂರು ಪೊರ್ತುಂಬು ಆ ವೀಡಿಯೋ ಶೂಟ್ ಮಾಡ್ತೀನಿ ಮಾತ್ರ ಮೊದಲ ವೀಡಿಯೋ ಶೂಟ್ ದಾಲ ಅಂತ ಪಣ ಇಂಕ ಝೊಮ್ಯಾಟೋಡ ಆತಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಿಕಲ್ನಟ್ಟು ಶೇರ್ ಮಾಡ್ತಿದ್ದೆ ಲಾಸ್ಟ್ ವೀಡಿಯೋ ನಿಕು ಮಿಸ್ ಮಾಡ್ತಿದ್ದಾಡ ಪೊರ್ತುಲೆ ಝೊಮ್ಯಾಟೋಡ ಯಾನ್ ಫುಡ್ ಆರ್ಡರ್ ಮಾಡ್ತಿದ್ದು ದಾದ ಆಂಡ್ ಫುಡ್ ಡಿಲೇ ಆಂಡ್ ಫುಡ್ ಡಿಲೇ ಆಯ್ಬೊಕ್ಕ ದಾದ ಆಂಡು ಯಾನ್ ಹೆಂಗ್ ಶಾಕಲ್ಡ ಪಾತೇರಿಯೆ ಬೊಕ್ಕ ಕುಲಿಂಗ್ ದಾಲ ಆಫರ್ ಕೊರಿಯೇರ ಆ ಆಫರ್ ಇಂಕ್ ತಿಕ್ಕನ ನಿಜವಾದ್ಲ ಇಂಚ ಮಾತ ಎಕ್ಸ್ಪೀರಿಯನ್ಸ್ ಇಲ್ಲ ಆ್ಯಂಡ್ ಲಾಸ್ಟ್ ವೀಡಿಯೋ ನಿಕಲ್ನಟ್ಟು ಶೇರ್ ಮಾಡ್ತಿದ್ದೆ ಅವಾಯ್ ಬೊಕ್ಕ ಇದು ಕ್ವಿಕ್ ಆಗಿ ಪಿರೋಂಜಿ ವೀಡಿಯೋ ಯಾನ್ ಇಮಿಡಿಯೇಟ್ ಆಗಿ ಸ್ಟಾರ್ಟ್ ಮಾಡ್ತಂದ್ರೆ ನನ್ನ ಪಿಲೆ ಎಲ್ಲೇ ಕಾಂಡಾಯ್ ಬೊಕ್ಕ ತೂಕ ಸ್ಟಾರ್ಟ್ ಮಲ್ಪುಗ ಅಂತ ಏನಂದ್ರೆ ಅವು ಆ ಖುಷಿ ಸೊ ಇಂಟ್ರೆಸ್ಟ್ ಉಪ್ಪುನಾಗನೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ತು ಬಿಡೋಡು ಫುಲ್ ಹೈ ಎನರ್ಜಿ ಉಂಟು ಒಂದು ಬಾಟಲ್ ದಾದಪ್ಪಣೆ ಅಂಟಿದ್ದೆ ಹೋದಿತ್ತೆ ಅಲ್ಪ ಹಿಂಗೆ ಬಾಜೆಲ ಆಣನು ದಿತ್ತೊಂದಿನ ಬಿಸ್ಲರಿ ವಾಟರ್ ನೀರು ಖಾಲಿ ಆಂಡು ಪಿರಾನೆಕ್ ನೀರು ಜಿಂಜಾದು ಪಿರ ಒಂಜಿ 2 ಸಲ ಯೂಸ್ ಮಾಡ್ತದೆ ದಕ್ಕುವೆ ಪೊಕ್ಕಡೆ ದಾದನ ಒಂಜಿ ಬಿಸ್ಲರಿ ನೀರು ಪರಡೋದು ಅದನ್ನು ಒಂಜಿ ಥರ ಐ ಆಮ್ ಡ್ರಿಂಕಿಂಗ್ ಸಮಥಿಂಗ್ ಪ್ಯೂರ್ ವಾಟರ್ ಅಂಚಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಒಂಜಿ ಫೀಲಿಂಗ್ ದಾದನ ಇನ್ನರ್ ಫೀಲಿಂಗ್ ಅಂಚ ವಿಡಿಯೋ ಮಿಸ್ ಮಲ್ದಿತ್ತಾಡ ಪೋದು ತೂಲೆ ಸದ್ಯಗೂ ದಾಲ ಇಜ್ಜಿ ಎಗ್ ರೋಲ್ ತಿನ್ನೋದು ಫುಲ್ ಬಂಜಿ ಫುಲ್ ಆತುಡು ಒಂದು ಕರಾವನ ಲೆಕ್ಕನೇ ಇಜ್ಜಿ ಬೊಕ್ಕ ಯಾನ್ ಜಸ್ಟ್ 74 rupees ಕಟ್ಟಿದೀನಿ ಎಗ್ ರೋಲ್ ಒಂಜಿ ದಾದನ ಒಂಜಿ ಥರ ಫೀಲಿಂಗ್ ಹ್ಯಾಪಿ ಫೀಲಿಂಗ್ ಬಟ್ 350 ದ ಉಲಯ ಆತೀನಿ 300 ಅಬೋವ್ನೆ 350 ಆಲ್ಮೋಸ್ಟ್ ಆತನ ಬಿಲ್ ಆಯ್ತು ಜಸ್ಟ್ ಯಾನ್ 74 rupees ಕಟ್ಟಿದೆ ಸೊ ದಾದನ ಒಂಜಿ ಹ್ಯಾಪಿ ಫೀಲಿಂಗ್ ವಾ ವಾಟ್ ಅ ಡಿಸ್ಕೌಂಟ್ ಅಂತ ಅಂತು ಸೊ ಅಂಚ ಓ ನಿಕಲೆಗೆ ಗೊತ್ತಾಣ ಯಾನ್ ಈ ವಿಡಿಯೋಡೆ ಪಂಡೆ ನಿಕಲೆಗೆ ಸೀಕ್ರೆಟ್ ಸೊ ಆಂಡಲ ಆ ವಿಡಿಯೋನ ಪೋದು ಮಿಸ್ ಮಲ್ದಿತ್ತಾಡ ಪೋದು ತೂಲೆ ವಿಡಿಯೋನ ಶುರು ಮಲ್ಪುಗ ಇತ್ತೆ ದಾಲ ಇಚ್ಚಿ ಬೇಲೆ ಒಂಜಿ ನೀರು ಚಿಂಜಾದು ಬಾಟಲ್ಗೆ ಸರಿ ನೀರು ಪರೋಡು ದಾದನ ಫುಲ್ ಬಾಜೆಲ ಅವನದು ನೀರು ಪರ್ದು ಬೊಕ್ಕ ಕಜುಪು ಮಾತ ಉಂಡು ಇನಿ ಕಜುಪು ದಾದೆ ಗೊತ್ತುನೆ ಕುಡು ಬೊಕ್ಕ ಬಸಳೆ ಯಾನೆನ್ನೆ ಹೊರ ಮಾತ ಕಜುಪು ಮಾತ ಮಲ್ಪುನಾಗ ನಿಂತ ವಿಡಿಯೋನ ಶುರು ಮಲ್ಪುನ ಅದು ಬೊಕ್ಕ ದಾದನ ಶುರು ಮಲ್ತೆ ಜಸ್ಟ್ ಒಂಜಿ 2 minutes ಪಾತಿರ್ದು ಆ ವಿಡಿಯೋ ಬೊಕ್ಕ ಹಿಂಗೆ ದಾದನ ಬುರ್ಚಿ ಅಂದ ಅಂಡು ಸೊ ಒಂಚ ಅದು ಲಾಸ್ಟ್ ವಿಡಿಯೋಡ್ ಅವಿನ ಅಟ್ಯಾಚ್ ಮಲ್ತಿದ್ದುಜಿ ಅಟ್ಯಾಚ್ ಮಲ್ಪುಲ್ಲ ಇಜ್ಜಿ ಬಿಕಾಸ್ ಇಟ್ಸ್ ಆಲ್ರೆಡಿ ಡಿಲೀಟ್ ಅದು ಕೂತುಂಡು ಇದು ನೀರು ಪರ್ಪೆ ಆ್ಯಂಡ್ ರಾತ್ರಿ ಒಂಜಿ 7:30 ಆಯ್ಬೊಕ್ಕ ರಾತ್ರಿದ ಕತೆ ದಾದ ತಗೋಡು ಮೇ ಬಿ ದಾದಾಂಡಲ ಮಲ್ಪುಡ ಅಪ್ಪು ಸೈಡಿಗೆ ಬೇತಿ ದಾಲ ಇಜ್ಜಿ ಪಂಡ ಖಾಲಿ ಬಸಲೆದ ಕಜುಪು ಪಂಡ ಎನ್ನ ಮಗ ದುಂಬೇ ಇಂಟ್ರೆಸ್ಟ್ ಇಜ್ಜು ಅನಸ್ ಮಲ್ಪರಿತ್ತು ಹುಷಾರಿಜ್ಜಂದೆ ಇತ್ತೆ ಕತ್ತಲೆಗೆ ಬಸಳೆಲ್ಲ ಕುಡಿದ ಮಧ್ಯಾಹ್ನ ತಿಂತೆ ಒಂದು ಚೂರು ತಿಂತೆ ಪಿರ ಅವೇನಾ ಅಂದು ಪನ್ವೆ ಸುತ್ತು ಹೊಡ್ದಾದ ಅಂದು ಹಾಗೆ ಇಂಟ್ರೆಸ್ಟ್ ಇಜ್ಜಿ ಆದ ತುಕದಾದ ಅಪ್ಪನದು ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರೇಗ ಒಂದು ವೆನ್ಸ್ಡೇ ಕಾಂಡೆ ಸುಮಾರು ದಿನ ಐಬೊಕ್ಕ ಒಂಜಿ ರೋಡೆಲ್ಲ ಒಂಜಿ ಬಲೀಕಿರಿತ್ತು ದೊಂಬಿತ್ತಡೆ ಇನ್ನೆಲ್ಲ ಒಂಜಿ ಬಲೀಕಿರಿ ದೊಂಬಿತ್ತಡೆ ಕಲೆ ಗೊತ್ತಾವಲ್ಲಿ ಕಂಡಿಡ್ದು ಸನ್ಲೈಟ್ ಬೂಲೊಂದು ಅಂಶ ಬರ್ಸ ಬೈದಿನೇ ಇಜ್ಜಿ ಬರ್ಬುಜಿ ಒಂಜಿ ರಡ್ಡು ಅಲ್ಪ ಒಂಚೂರು ಬೈದಿಡು ಬಟ್ ಲಾಸ್ಟ್ ವೀಕದ ಲೆಕ್ಕ ಅಂತೂ ಖಂಡಿತ ಇಜ್ಜಿ ಬಲ್ಪುಂಡು ಬರ್ಸನೆ ತೂತು ಬಲ್ಪುತುನ ಖುಷಿ ಆವೊಂಡು ಸೊ ಇನಿ ಬ್ರೇಕ್ಫಾಸ್ಟ್ ಮಲ್ಪೋಡು ಮಾತ್ರ ಖುಷಿ ಕಲ್ಕೊಂಡು ಮೋಸ್ಟ್ಲಿ ಕಜಾವ್ದ ಫುಲ್ ಬರ್ತೀರ ಅಂದರೆ ಕಜಾವ್ದ ತೂಟ ಇಷ್ಟ ಇದೆ ದಾಯ್ ಗೊತ್ತುಂಡೆ ಅಕ್ಕಲು ನಮ್ಮ ಡಸ್ಟ್ಬಿನ್ ಮುಟ್ಟುವಿರುತ್ತೆ ಯಾಕೊಂಚು ಪೋಡಿಗೆ ದಿನಾಲ ತೂಪುಡು ಆಂಡಲ ಅಕ್ಕಲು ನಮ್ಮ ಡಸ್ಟ್ಬಿನ್ ಮುಟ್ಟುವಿರುತ್ತೆ ಕಜಾವ್ ದೊರ್ಪರೆ ಅಂದ ಅಕ್ಕಲ್ ಒಂದಕ್ಕೆ ಐಕ್ ಇಷ್ಟ ಆಪುಜಿ ಎಂಕಲ್ಲ ಡಸ್ಟ್ಬಿನ್ ದಾಯ ಮುಟ್ಟು ನೀ ಪೋಲೆ ಎಂದೆರ್ಪುನ ಐಕ್ ಅಕ್ಕಲಿಗೆ ಇರಿಟೇಷನ್ ಆಪುಡು ಪಂಡ ಅಕ್ಕಲು ಬೇಲೆ ಮಲ್ಪುನತ್ತೆ ಅವು ಕೈತಲ್ ಪಂಡ ಮೂಲೆ ಉಂಡು ಅವು ಅಲ್ಪ ಒಂಜಿ ಎಲಿಯ ಗೇಟ್ ಉಂಡು ಅಲ್ಪ ಕಟ್ಟುನು ಐತ ಅಕ್ಕಾರ ಎಂಕುಲು ಡಸ್ಟ್ಬಿನ್ ದೀಪು ಅಕ್ಕಲಿಗೆ ಕಿರಿಕಿರಿ ಆಪುಂಡು ಕಲ್ಕನಾಗ ದಾನ ಮನ್ಪರೆ ಅಪ್ಪ ಜೇತ್ ಪಂಡಲಕ್ಕೆ ಏನೋ ಅವು ಕಲ್ಕುನೆ ಐಕ್ ನೆರೋಡೆ ಅಕ್ಕಲಿಗೆ ತೂಂದ ಅಪ್ಪುಜಿ ಒಟ್ಟು ಡಸ್ಟ್ಬಿನ್ ಮುಟ್ಟರೆ ಬಲ್ಲಿ ಎಂಕಲ್ಲ ಅಂದ ತನೇಶ್ ಸ್ಕೂಲಿಗೆ ಪೋಯ್ನಿ ಮಾತ್ರ ಜಾಲ್ ಮಾತ್ರ ಕ್ಲೀನ್ ಆಂಡು ಬೊಕ್ಕ ತಡ್ಡೆಗೆ ಮಾತ್ರ ಪ್ರಸಾದ ಪಾಡ್ದಾಡ ನನಗೆ ಬೇಗ ಕ್ವಿಕ್ ಅದು ನೀರು ದೋಸೆಲ್ಲ ಚಟ್ನಿ ಎಲ್ಲ ತಿಂತಾ ಅಂತ ಬೈದೆ ಅವಾಯ್ ಬೊಕ್ಕ ಸ್ಟಾರ್ಟ್ ಯೋಚನೆ ಮಲ್ಪರೆ ಇನಿದಾದ ಮಲ್ಪುಲು ನಮ್ಮನ್ನು ಕಾಡುವಂತಹ ಕಡೆಯ ಪ್ರಶ್ನೆ ಇವತ್ತೇನು ಮಾಡೋದು ಲಂಚಿಗೆ ಡಿನ್ನರ್ಗೆ ಅವೇ ಯೋಚನೆ ತಿಂಡಿದಾದ ಮಲ್ಪುನು ಬೊಕ್ಕ ಮನಸ್ಸಿಗದಾದ ಅಟ್ಟಿಲ್ ಮಲ್ಪುನು ಉಂದುವೆ ಕಲ ಮಂಡೆ ಇಡೀ ದಿನ ತಿರ್ಕೊಂಡು ಸೊ ತೂಡು ತಿನ್ನೊಂದು ಆರಾಮಾದ ಯೋಚನೆ ಮಲ್ಪೆ ದಾದ ಮಲ್ಪುನು ಗೊತ್ತಾಗ ತಿಂಡಿ ಪೂರ ಪ್ಲೇಟಿಗೆ ಸರ್ವ್ ಮಲ್ತಿದಾಂಡು ಕಾಫಿ ಸಕ್ಕರೆ ಕಲಡ ಒಂದು ಚಮಚಡ್ ದಾದೆ ಗೊತ್ತುಂಡೆ ಒಂಜಿ ಟಿಪ್ ಕೊಟ್ಟೆ ಯಾನಿಕಲಿಗೆ ಒಂದು ಟಿಪ್ ನಿಕಲ್ ಕೇಂದು ಪೈರೆ ಏರೆಗು ಪಂಡ ಮೋನೆಡು ಕಲೆ ಉಪ್ಪುನತೆ ಪಂಡ ಪಿಗ್ಮೆಂಟೇಷನ್ ಮೆಲಸ್ನ ಡಾರ್ಕ್ ಸ್ಪಾಟ್ಸ್ ಇಂಚ ಮಾತ ಉಪ್ಪುನತೆ ಸೊ ಅಕಲೆಗ್ ಒಂದು ಏರ ಬಂದು ಪೈರು ಬಟ್ ಇತ್ತೆ ಯಾನ್ ದಾಯ ಒಂದೇನು ಕೆಲವರ ಈ ಪಿಗ್ಮೆಂಟೇಷನ್ದ ಬಗ್ಗೆ ಕಲೆದ ಬಗ್ಗೆ ಮಾತ ನಿಕಲೆಗೆ ಅಪ್ಪಗಪ್ಪಗ ಟಿಪ್ಸ್ ಕೊಡೋದು ದಾಯ ಪಂಡ ಅಂಚಿನ ಪ್ರಾಬ್ಲಮ್ ಯಾನ್ಲ ಫೇಸ್ ಮಾಡ್ತಿದೆ ಎಂಕ್ ಅಲ್ಪ
ಒಂಚೂರು ಹೆಲ್ಪ್ ಮಲ್ದಿನೇನು ಯಾನು ಅಪ್ಪಗಪ್ಪಗ ನಿಕಲಿಗೆ ಒಂಚೂರೇ ಶೇರ್ ಮಲ್ಪುನ ಅವೇ ನಿಕಲು ಟಿಂಟೆಡ್ ಸನ್ಸ್ಕ್ರೀನ್ ಟ್ರೈ ಮಲ್ಪೊಲಿ ಪಂಡ ಟಿಂಟೆಡ್ ಸನ್ಸ್ಕ್ರೀನ್ ಅದೊಂದು ರೈಟ್ ಕಲೆ ಹೋಪುನ ಅಂದೇನಡ ಬಟ್ ನಿಕಲಿಗೆ ಹೆಲ್ಪ್ ಮಲ್ಪುಡು ಇತ್ತೆ ಎರೆಗಾಂಡಲ ಸ್ಟಾರ್ಟಿಂಗ್ ಕಲೆ ಮಾತ ಬರೋದುಂಡು ಮೋನೇಡು ಪಂಡ ನಿಕಲು ಅಪ್ಪಗನೇ ದಾದಾಂಡಲ ಟ್ರೈ ಮಲ್ಪೊಡು ಪಿದೈ ಮಾತ ಪುನಗ ಟಿಂಟೆಡ್ ಸನ್ಸ್ಕ್ರೀನ್ ಪಾಡು ಟಿಂಟೆಡ್ ಸನ್ಸ್ಕ್ರೀನ್ ಪಂಡ ದಾದ ಅವು ಒಂದೇ ಫೌಂಡೇಶನ್ದ ಲೆಕ್ಕ ಒಪ್ಪುಂಡು ಲೈಕ್ ಲ್ಯಾಕ್ಮಿದಕ್ಕನ ಟಿಂಟೆಡ್ ಸನ್ಸ್ಕ್ರೀನ್ ಉಂಡು ಬೇತೆ ಬೇತೆ ಕಂಪನಿದ ಒಪ್ಪು ಎಂಕು ಲ್ಯಾಕ್ಮಿದ ಗೊತ್ತುಂಡು ನಿಕುಲು ಆನ್ಲೈನ್ದ ಒಂಚೂರು ರಿಸರ್ಚ್ ಮನ್ಪುರಿ ಟಿಂಟೆಡ್ ಸನ್ಸ್ಕ್ರೀನ್ ಓ ಮಾತ ಉಂಡು ಒಂದು ಐಟು ಮಸ್ತ್ ಆ್ಯಂಡ್ ಆಕ್ಸೈಡ್ ಉಂಡು ಅಂಚಾದು ಮಸ್ತ್ ಎಡ್ಡೆ ಪ್ರೊಟೆಕ್ಷನ್ ಕೊಟ್ಪುಂಡು ನಿಕಲ್ನ ಸ್ಕಿನ್ನಿಗೆ ಇಂಚಿನ ಲೈಟ್ ಲೇಡ್ದು ಮಾತ್ರ ನಿಕುಲು ಪಿದೈ ಪೂನಾಗ ನಿಕಲ ಮಾತ ಮೇಕಪ್ ಮಲ್ಪರೆ ಉಂಡು ಅಥವಾ ಡೈಲಿ ಸ್ಕಿನ್ ಕೇರ್ ರೊಟೀನ್ ದಾದ ಮಾತ ಉಂಡು ಅವು ಮಾತ ಆಯ್ ಬೊಕ್ಕ ಒಂದು ಟಿಂಟೆಡ್ ಸನ್ಸ್ಕ್ರೀನ್ ಅನ್ನು ಪಾಡೋದು ಪಿದೈ ಪೋಲೆ ಮಸ್ತ್ ಪ್ರೊಟೆಕ್ಷನ್ ಕೊಡ್ಪುಂಡು ఒక పిదాయిడే ఇస్తుండే అప్పగప్పగా నేను 2-3 hours కూడా యూజ్ ಮಾಡ್ತೋದು ಪ್ಲೇ ಕಷ್ಟ ಅಪ್ಪುಡು ಬಟ್ ನಿಕಲ್ಲ ಸಿಚುವೇಶನ್ ನನ್ನಲ್ಲ ವರ್ಸ್ಟ್ ಅವರೇ ಬಲ್ಲಿ ಪಡೆ ಈ ಪಿಗ್ಮೆಂಟೇಷನ್ ಮೆಲಸ್ಮಾ ಡಾರ್ಕ್ ಸ್ಪಾಟ್ಸ್ ಒಂಚೂರು ಬಚ್ಚದು ಉಂಟುಜಿ ಅವು ಜಾಸ್ತಿ ಆದು ಪೂರ ಕಡೆ ಸ್ಪ್ರೆಡ್ ಆದು ಬುಕ್ ಉಂಟುಂಡು ನಾನು ಓಲ ಜಾಗ ಜಿಪ್ಪನ್ನಾಗ ಉಂಟುಂಡು ಗೊತ್ತಾಂಡೆ ಐಗೋಸ್ಕರ ಟಿಂಟೆಡ್ ಸನ್ಸ್ಕ್ರೀನ್ ಯೂಸ್ ಮನ್ಪುಲೆ ಹೆಲ್ಪ್ ಮಲ್ಪುಡು ನಿಕಲ್ಲ ಸಿಚುವೇಶನ್ ನನ್ನಲ್ಲ ವರ್ಸ್ಟ್ ಅವರಿಗೆ ಬಿಟ್ಪುಜಿ ಒಂಚೂರು ಲೈಟ್ ಒಂಚೂರು ಅದನ್ನ ಶೇಡ್ ಆಯ್ನ ಲೆಕ್ಕ ಕಡಿಮೆ ಆಯ್ನ ಲೆಕ್ಕ ಹೆಲ್ಪ್ ಮಲ್ಪುಂಡು ఒక ಟಿಂಟೆಡ್ ಸನ್ಸ್ಕ್ರೀನ್ ಉಂಡದೆ ಅವು ನಿಕಲೆಗು ರಬಕ್ಕ ಇಂಚಿನ ಮಾತ ಕಲೆಕ್ ನೀನು ಕವರ್ ಮಲ್ಪರೆಗ್ಲ ಹೆಲ್ಪ್ ಮಲ್ಪುಂಡು ದಯಪಂಡ ಟಿಂಟೆಡ್ ಅವು ಒಂಚೂರು ಕವರ್ಲ ಹಾಕೊಂಡು ನಿಕಲೆಗೆ ಒಂಚೂರು ಕಾನ್ಫಿಡೆನ್ಸ್ ಬರ್ಪುಂಡು ಟ್ರೈ ಮನ್ಪುಲೆ ಓಕೆನಾ ಸ್ಟಾರ್ಟಿಂಗ್ ಇತ್ತೆ ಏರ್ ಮಾತ ಪೂರಾ ಆಲ್ರೆಡಿ ಬೈದುಂಡು ಅಕ್ಕುಲ ಯೂಸ್ ಮನ್ಪುಲೆ ಇದಾಯ್ಪಂಡ ಏರೇ ಗೊತ್ತು ನನ್ನ ಸಿಚುವೇಶನ್ ವರ್ಸ್ಟ್ ಹಾಕೋಣ ಚಾನ್ಸಸ್ಲ ಉಂಡು ಸೊ ಟ್ರೈ ಮನ್ಪುಲೆ ಟಿಂಟೆಡ್ ಸನ್ಸ್ಕ್ರೀನ್ ಓಕೆ ನಾನು ಅಮ್ಮ ಊರು ಸನ್ಸ್ಕ್ರೀನ್ ಬೋರ್ಡು ಅಲ್ಲೇ 2 ದಿನಾಡು ದಿಂಚಿ ಬರ್ಸ ಇಜ್ಜಿ ದೊಂಬು ಎಂಚೋನು ದೊಂಬು ಸ್ಟ್ರಾಂಗ್ ಅದು ಉಂಡು ಪಿದೈ ಪೂನಾಗ ಪ್ರೊಟೆಕ್ಷನ್ ಮಸ್ತ್ ಇಂಪಾರ್ಟೆಂಟ್ ಇಂಕ ಸನ್ಸ್ಕ್ರೀನ್ ಏನ ಸ್ಕಿನ್ ಕರೆಕ್ಟ್ ಆದೇ ಉಂಡು ಬಟ್ ನನ್ನ ಫ್ಯೂಚರ್ಗೆ ಇಂಚಿನ ಮಾತ ಸನ್ಲೈಟ್ ಇರ್ದೆ ಜಾಸ್ತಿ ಇಂಚಿನ ಸಮಸ್ಯೆಯಲ್ಲಿ ಬರ್ಪುನು ಸ್ಪಾಟ್ಸ್ ಮಾತ ಬರ್ಪುನು ಸೊ ಇಂಚಿನ ಮಾತ ಸಮಸ್ಯೆ ಬರರೆ ಬಲ್ಲಿ ಬಟ್ ಸನ್ಸ್ಕ್ರೀನ್ ದೆತ್ತುನರೆ ಆ ಪೂಜಿ ಅಫೋರ್ಡೆಬಲ್ ಇಜ್ಜಿ ಆ ಪೂಜಿ ಏನ್ಪಡ ಅಟ್ಲೀಸ್ಟ್ ಅಂಬ್ರೆಲಾ ಯೂಸ್ ಮಾಡ್ತೀವಿ ಕೊಡೆ ಅಂಡಲ ಪತೊಂದು ಪೋಲೆ ಓಕೆನಾ ಅಂಚನೆ ಅಂತೂ ಪೋಚ್ ಸ್ಟಾರ್ಟಿಂಗೇ ನಿಕು ಮಾತದ ಅದನ್ನು ಕಲೆತು ಒಂದು ಲರ್ಪಂಡ ಇಮಿಡಿಯೇಟ್ ಅದು ಅವು ಕಲೆದಾದ ಅವು ಮಾತ ಯೋಚನೆ ಮಲ್ತದೆ ಯಾಕದಾದ ಮಲ್ಪೊಲಿ ಒಂದು ಸಿಚುವೇಶನ್ ಒಂದು ಸ್ಕಿನ್ ಪ್ರಾಬ್ಲಮ್ ವರ್ಸ್ಟ್ ಆರೆ ಬಲ್ಲಿ ಪಂಡ ನಿಕು ದಾದಾಣ ಮಲ್ಪೊಡೈಕ್ ಓಕೆನಾ ಸೊ ಅದೇ ಬ್ರೇಕ್ಫಾಸ್ಟ್ ತಿನ್ಕ ಈ ಟಿಪ್ ನಿಕಲಿಗೆ ಹೆಲ್ಪ್ ಆಗ್ಬಿಡು ಒಂದು ಏನ್ವೆ ಓಕೆ ನಾ ತಿಂಡಿ ಮಾತಾಡು ತಿಂಡಿ ಆಯ್ಬುಕ್ಕ ಇತ್ತೆಂಗೆ ನೆನಪಾಯ್ನಿ ದಾದಾಪಣ ಕೋಡೆ ನಾಗರ ಪಂಚಮಿ ಆನಿಕಲಿಗೆ ವಿಶ್ ಮಲ್ತಿದ್ಜಿ ಅಟ್ಲೀಸ್ಟ್ ಪೋಸ್ಟ್ ಆಂಡಲ ಮಲ್ತದೋಡು ಪೋಸ್ಟ್ಲ ಮಲ್ತಿಜಿ ನೆನಪೇ ಇಜ್ಜಾಂಡು ವ್ಲಾಗ್ ದಾದಂಡ ಅಪ್ಲೋಡ್ ಮಲ್ಪರೆ ಇತ್ತದುಂಡ ಓಲಾಂಡಲ ನಡು ಟು ವಿಶ್ ಮಲ್ತಿದ್ದು ಅಪ್ಲೋಡ್ ಮಲ್ತಿದ್ವೆ ಆನಿ ಪರ್ಬದಾನಿಯೇ ವಿಶ್ ಮಲ್ತುಂಡ ಖುಷಿ ಆಪುಂಡು ಬಟ್ ಮಿಸ್ ಆಂಡ್ ಕೆಲವೊಂಜಿ ಪರ್ಬಗ ಆನೆಯ ವಿಶ್ ಮಲ್ಪರೆ ಆಪುಜಿ ಒಂಜಿ ದಿನ ಲೇಟ್ ಆಪುಂಡು ಅಂಚನೆ ಒಂದುಲ ಮಾತೆರೆಗ್ಲ ಹ್ಯಾಪಿ ನಾಗರ ಪಂಚಮಿ ಲೇಟ್ ಆಂಡು ನಿಕುಲು ಆಲ್ರೆಡಿ ನಾಗರ ಪಂಚಮಿ ಪರ್ಬ ಮುಗಿದುಂಡು ಸೆಲೆಬ್ರೇಷನ್ ಮಾತ ಆತುಂಡು ಬೊಕ್ಕ ಇಲ್ಲಡು ಸ್ಪೆಷಲ್ ಆಯ್ನ ಅಟಿಲು ಮಂಜುಲ್ ದಿರೆತ ಗಟ್ಟಿ ಮಲ್ತಿ ತಿಂದುಪ್ಪರು ನಿಕಲ ಕುಟುಂಬದಡೆ ಪೋದುಪ್ಪರು ಅಥವಾ ಅಟ್ಲೀಸ್ಟ್ ದೂರ ಇತ್ತಂಡ ದೇವಸ್ಥಾನಗ ದೂರಾಂಡಲ ಪೋದುಪ್ಪರು ಎಂಚ ಸೆಲೆಬ್ರೇಟ್ ಮಲ್ತರು ಪಲ್ಲೆ ಮಂಜುಲ್ ದಿರೆತ ಗಟ್ಟಿ ತಿಂಡರ ಪಲ್ಲೆ ಯಾನ್ ತಿಂಡೇನ ಕೆಂಡ ಇಜ್ಜಿ ಪ್ರತಿ ವರ್ಷ ಇತ್ತು ಜಾವು ಇತ್ತುಂಡು ಮಲ್ತದಿರು ಬಟ್ ದಾದ ಪಂಡ ಎಂಕ್ ಅವು ಮಂಜಲ್ದಿರಿತ ಗಟ್ಟಿ ಮಲ್ಪುನಾಗ ಅವು ಪ್ರಿಪೇರ್ ಆನಾಗ ಒಂಜಿ ಅರೋಮಾ ಬರ್ಪುಂಡತೆ ಅವು ಹೆಂಗೆ ಮಸ್ತ್ ಖುಷಿ ಆಪುಂಡು ತಿನ್ಕಾಂದ್ ಆಪುಂಡು ಬಟ್ ಕಾಂಡೆನೈತೆ ಅವೆಂಗೆ ತೂನಕ್ಕೆ ಹೆಂಗೆ ಬೊರ್ಚಿ ಅಂದ ಆಪುಂಡು ಪಂಡ ಹೆಂಗೆ ಸ್ವೀಟ್ಸ್ ಆತು ಮಾತ ಸ್ವೀಟ್ಸ್ಲ ಅಂತ ತಿನ್ಪುಜಿ ಹೆಂಗೆ ಇಷ್ಟ ಇಜ್ಜೇನ ಲಿಮಿಟೆಡ್ ಸ್ವೀಟ್ಸ್ ಅಂದು ಉಂಡು ಅವು ಮಾತ್ರ ತಿನ್ಪುನ ಅವು ಅತ್ತಂದೆ ಬೇತೆ ಓಲ ಏನು ಮುಟ್ಟುಜಿ ಪಂಡ ಮುಟ್ಟುಜಿ ಹೆಂಗೆ ಇಷ್ಟನೇ ಆಪುಜಿ ಅಂಚೆ ಪ್ರತಿ ವರ್ಷ ಒಂಜಿ ಬಾಯಿ ಹಂಡೆಲ್ಲ ತಿನ್ಪೆ ಈ ವರ್ಷ ಒಂಜಿ ಬಾಯೆಲ್ಲ ತಿಂತುಜಿ ತಿಂತೋಡು ಅಟ್ಲೀಸ್ಟ್ ಟ್ರೈ ಮಲ್ತಿದೋಡು ಎನಿವೇಸ್ ದಾದ ಮಲ್ಪು ನಿಕುಲ್ ತಿಂಡರ ಪಲ್ಲೆ ನಿಕುಲ್ ಎಂಚ ಸೆಲೆಬ್ರೇಟ್ ಮಲ್ತಾರ ಅಂದು ಕಮೆಂಟ್ ಸೆಕ್ಷನ್ಡು ಪಲ್ಲೆ ಬೊಕ್ಕ ಎಡ್ಡೆ ಆ್ಯಕ್ಚುಲಿ ತಿಂತೋಡು ಇತ್ತೆ ನಿಕಲ್ಡ ಪನ್ನಾಗ ಎಂಕ ಅವೊಂದುಂಡು ಶ್ಯಾಂದು ಓಕೆ ಎನಿವೇಸ್ ಸೊ ಎಂಕಲ ವಿಶ್ ಮಲ್ಪಲೆ ಹ್ಯಾಪಿ ನಾಗರ ಪಂಚಮಿ ಎಂದು ತೂಕ 5 ಜನ ವಿಶ್ ಮಲ್ಪರಂದು ಈ ವಿಡಿಯೋನ ಫುಲ್ಲು ತೂದಿತ್ತು ಹೆಂಗೆ ವಿಶ್ ಮಲ್ಪರು ಕಮೆಂಟೆಡ್ ಹೆಂಗೆ ಗೊತ್ತಾಪುಂಡು ಏರು ಮಾತ್ರ ತೂತೀರಂದು ಸೊ ಯಾವ ತೋಜುಂಡು ಇನ್ನಿತ್ತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ಒಂಜಿ ಎಲ್ಲಿಯ ಟಿಪ್ ಕೊರಿಯೇ ನಿಕಲ್ನ ಸ್ಕಿನ್ನಿಗೆ ಯೂಸ್ ಆಪುನಂಚಿನ ಟ್ರೈ ಮಲ್ಪುಲೆ ಓಕೆನಾ ಒವೇ ಸಿಚುವೇಶನ್ ಒವೇ ಪ್ರಾಬ್ಲಮ್ನ ನಮ್ಮ ಮಲ್ಲ ಮಲ್ಪರೆ ಬಲ್ಲಿ ಅವು ಎಲ್ಲಿ ಒಪ್ಪುನಾಗನೇ ಅವೇನು ನಮ್ಮ ಆಯ್ನಾತ್ ಎಂಡ್ ಮಲ್ಪರೆ ತೂವೋಡು ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಹೊಸತ ಆಯ್ನ ವೀಡಿಯೋಡು ಈ ವಿಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಲಾಟ್ಸ್ ಆಫ್ ಲವ್ ಬಾಯ್